ಕುಲಕೋಟಿ ಕುಟುಂಬಕ್ಕೆ ಬಂಗಾರದ ತಿರ್ಲಾತಿತ್ತಿನಂಚಿನ ಇನ್ನೊಂದು ಸತ್ಯಗಲ್ಲಟಿ ಮಂಜೂರ್ಲೇನು ಧರ್ಮಚವಟಿಗೆ ಲೆಬಡಾದ ಗಗ್ಗರ ಗೋಪಾಯ ಲಕ್ಕಣೆ ಅಂಡು ಸತ್ಯ ನುಡಿಲ ದಾಯದ ಗಂಧಲ ಪಟ್ಟವನ ಬತ್ತಿ ಲಕ್ಕಣೆ ಅಂಡು ಕಡೆಯವ ಕುಳ್ಳಿದ ಮುಹೂರ್ತದ ಗಲಿಗಿಡ ಪ್ರಥಮೊಡೆ ನಿಕ್ಕ ಬೋಡು ಬೋಡ ನಂಚಿನ ಪೀಠೋಪಕರಣ ಮೂರ ಮಂತೊಂದು ಬತ್ತದ ಅವೇ ಪ್ರಕಾರ ಪಡೆಗಳನ್ನು ಬಾಡೊಂದು ಬತ್ತದ ಸ್ಥಳ ಸಾನ್ನಿಧ್ಯರು ಪ್ರಥಮೊಡ ಆರಾಧನೆ ಮಂತೊಂದು ಬತ್ತದ ನಿಕ್ಕ ಒಂಜಿ ಸೆರಿಗಿಂಡೆ ಪ್ರಥಮದ ಪೇರು ಕೊರಡು ಬಂದ ನಿರ್ಧಾರ ಪ್ರಕಾರವಾದ ಗುತ್ತ ಸಂಸಾರ ಅಪ್ಪೆ ಜೋಕುಲ್ ಮೆಗ್ಗೆ ಫಲ ತಮ್ಮಲ ಅರವತ್ತು ಏಕರಾಶಿತ ಕುಟುಂಬ ದತ್ತ ಬಲ ತಮ್ಮಂತ ಬ್ರಹ್ಮತನೆ ಮರಿಮನ್ಪಾದ ಧರ್ಮ ಚವಟಿಡು ದೀನಂಚಿನ ಗಣಯಾಗ ಅವೇ ಪ್ರಕಾರವಾದ ನವಕ ಪ್ರಧಾನ ಅರ್ಪಿತ ಮಂತೊಂದು ಅವೇ ಪ್ರಕಾರವಾದ ಗೋಧುರ ಲಕ್ಷ್ಮಣ ಸಮೂರ್ತದ ಗಳಿಗೆ ವಿಷ ಮಕ್ಕಳನ್ನು ಲೆಬಡಾದ ಕೊರ್ಪಾಯಿ ಪಡೆಯರು ಕೊರ್ಪಾಯಿಯನ್ನು ಮೂರ್ತ ಗಳಿಗೆ ದೀಪಾಯಿಸುತ್ತಿಗೆ ಅವೇ ಪ್ರಕಾರವಾದ ಬಲಸ ಕೊಡತು ಬಂದ ಅವೇ ಪ್ರಕಾರವಾದ ಧರ್ಮದ ಚವಡಿಗೆ ಈ ಮೂರ್ತದ ಗಳಿಗೆ ಕಕ್ಕರ ಗೋಪವನಂಚಿನ ಮೂರ್ತ ಗಳಿಗೆ ಸ್ವಾತ ಬಗ್ಗದ ಹೆಚ್ಚು ಕಡಿಮೆ ಏರು ಮೇರ ಕುಂದುಕೊರತೆ ಬತ್ತೈತಿತ್ತನ್ನ ಗ್ರಾಮದ ನಂಚಿನ ಗ್ರಾಮ ದೇವರ ನಂಚಿನ ಸೋಮನಾಥ ದೇವರ ನೋಡು ಬಾರಿಕ ನೋಡೆ ಮಂಜುನಾಥ ದೇವನ ಅಪ್ಪನಿಂದ ಮಗನ ದೇವರ ಚಿತ್ತಂದಿರ್ಬಾರ್ದು ಅಲಕಡ ಬ್ರಹ್ಮೇರ ಸಾರಥಿ ಬತ್ತನ ಪುತ್ರಳ್ಯಮ್ಮ ಬೋಳರಮ್ಮನ ವಂದನ ಮಂತನ ಅವೇ ಪ್ರಕಾರವಾದ ವರಿ ವೈದ್ಯನಾಥ ಕರ್ಸಮ ಉತ್ತರದ ಅವೇ ಪ್ರಕಾರವಾದ ಬಿಲ್ಜನ್ನೆ ಬಂಡನ ಓಡಬಾರಿಕ ಮಂತನ ಅವೇ ಪ್ರಕಾರವಾದ ಪರಿವಾರ ಶಕ್ತಿ ಓಡಬಾರಿಕ ಮಂತನ ಜಾಗೃತ ನಾಗದೇವರ ಮೆರ್ಪಣನ್ ಮಂತನ ಕುಲಕೋಟಿ ಕುಟುಂಬದ ನಾಗದೇವರ ಮಾಯದ ಬೇಟಿಗೆ ತದಕ್ಕದ ಪೂರೈಕರ್ಣ ಧರ್ಮನ ಬರ್ತದೆ ಹಿರಿಯ ಕರ್ತವ್ಯ ನಕಲ ಧರ್ಮನ ಬರ್ತದೆ ಈ ಮಣತ್ತಾನೂರು ಹಿರಿಯ ಕರ್ತವ್ಯ ಬಿಡ ಮಾರಿಂದ ಅವೇ ಪ್ರಕಾರವಾದ ಸತ್ಯರಾಜ ಗುಲಿಗೆ ಈ ಮುಹೂರ್ತದ ಗಲಿಗೆ ಧರ್ಮ ಜಾವಡಿಗಳ ಪುನಂಚಿನ ಮುಹೂರ್ತಗಳಿಗೆ ಮಹಾವಿಷ್ಣುನ ಮಗೆಯಾದ ಭೂಮಿ ನಂಚಿನ ಮುಹೂರ್ತಗಳಿಗೆ ಅವೇ ಪ್ರಕಾರ ಅಪ್ಪನ ಬಂಜಿನ ಬುಡತ್ತ ಬತ್ತಿನಂಚಿನ ಮುಹೂರ್ತದ ಗಳಿಗೆ ಅವೇ ಪ್ರಕಾರವಾದ ಕರ್ಲದ ಜಪವಾಣೆಯನ್ನು ದಾರಣ ಮಂತೊಂದು ಮತ್ತು ಸತ್ಯ ಉಳ್ಳೆ ಮನ್ಪಿನಂಚಿನ ಸತ್ಯರಾಜ ಗುಳಿಗೆ ಈ ಮುಹೂರ್ತದ ಗಳಿಗೆ ಕುಲಕೋಟಿ ಸಂಸಾರ ಪ್ರಾರ್ಥನೆ ಮಂತ್ಮಗಳಿಗೆ ಸ್ವಾಮಿಗಳಿಗೆ ರಾಜ ಮೇಘ ಮಂಡಲ ಬುಳ್ಳ ಭೂಮಂಡಲ ಜಬ್ಬುಳ ಭೂಮಂಡಲ ಬುಳ್ಳ ಏರಿಕೆ ತಿಗಡವಲ್ಲ ಏರಿಕೆ ತಿಗಡವುಳ್ಳ ಪಡೆಗರಲ ಪಡೆಗರಲ ಬುಳ್ಳ ದೇವಸುತಿ ಗಣವನ್ನು ದೇವಸುತಿ ಗಣವುಳ್ಳ ಪದವರ್ಣ. ಪೆಪ್ಸಿಯಾ ಪೆಪ್ಸಿ ಹಂಚಿನ ಕಲಿವು ಕ್ಷೇತ್ರ ಮುಕ್ಕಾಲ್ದರೆ ನಂಬಿನ ಕುಟುಂಬ ಸಂಸಾರಡ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಸ್ಥಳ ಯೋಗದತ್ತಿನ ಕುಟುಂಬ ಭಾಗ್ಯತ್ತಿನ ದೈವ ಈ ಗೊತ್ತುಗಳಿಗೆ ಸ್ವಾಮಿನ ಧರ್ಮ ಒತ್ತೊಂಡ ಇತ್ತು ಮುಂತಾನ ಹಾದಾರ ಒತ್ತೊಂಡ ನಮ್ಮ ರಾಜ್ಯಡೆ ಕಾತೊಂದು ಒತ್ತಿನ ಚಿತ್ತ ವೈಭವ ಮೆರಂಗೊತ್ತಿನ ಚಿತ್ತ ಮತ್ತೆ ಫಲಾದಿನ ಅಷ್ಟವಾದ ತರದಕ್ಕವಂಡೆ ಜಾಗಮನ್ನುಗವನ್ನಾಗ ಗ್ರಾಮದೇವನ ಆಧಾರ ಒತ್ತಂಡ ಉರಿಬರ್ ಬಬ್ಬುನ ಧರ್ಮಣ ಒತ್ತಂಡ ನಿಜ ಜಾಗಮನ್ನುಗವನ್ನಾಗ ಮನಿ ಬಂದಿನ ಚಿತ್ತಮನ್ನು ನೆರಡು ಪುಟ್ಟಿ ಕದಿಗೆ ಭೂಮಂಡಾರ ಗುಂಡಾರಿತದ ನಾಗಬೇಮೇರ వంతను ಬತ್ತಿಯ ಏ ಕುಟುಂಬದಾಯಿನಿ ಕರಟೆ ಬಂದಿರ್ಲಿ ಮಾಯದ ಬಯಟುಕೊರಣ್ಣ ಮತ್ತೆ ಅಪ್ಪಗಾಂಡ ಮರಣ ಪಟ್ಟೆ ಪೋಯಿನ ಹಿರಿಯಾಕ್ಲ ಮನಸ್ಸು ಅಂದಂತಂಡ ಅವನಿಗೆ ತಾತ ಕೊಟ್ಟಿಯಾನ ಕಿರಿಯಬಾರಿ ಸಂಸಾರದ ಭಕ್ತಿಗೆ ಮನ ಮೆಚ್ಚು ಈ ಜಾಗ ಮನಗೆ ಬಲತ್ಕಾರ ಕೊಟ್ಟು ಅವಳ ಭಕ್ತಿದಾಗ ನಿಂತಿರಟ್ಟು ಆಧಾರ ಮಂತಾರೆ ಆ ಕಾಲ ಬೋಂಡಿ ಈ ಕಾಲ ಬರ್ತೀರಿ ಈ ಕಾಲ ಬೋದು ಆ ಕಾಲ ಬೋನಗ ಸಂಸಾರ ಒಂಜಿ ಏ ಒಂಜಿಗಿನ್ನ ಬೇರುಗಳು ಸಾಯದೊಂಜಿರ ಗಂಧಭಕ್ತರು ಧರ್ಮದ ನುಡಿಗೆ ನಿಧಾನದಂತ ಖಂಡಿತ ಈ ಪೊರ್ತುಗಲ್ಗೆ ಇರುವ ವಿಜಯಾನಂದಾಚಿತನ ಪೊರ್ತುಗಲ್ಗೆ ವಿಷಾಮೃತ ದೋಷ ಎತ್ತ ಜಪ್ಪೆಲು ಎನ್ನ ಸಂಸಾರದ ಬಾಲ್ಗೆ ಈ ಮಣ್ಣುಗೊಂಜಿ ಕಷ್ಟ ಎನ್ನ ಸಂಸಾರದ ಬಾಲ್ಗೆ ಕಷ್ಟ ಯಾಗ ಮಣ್ಣಿಗೆ ಒಂದು ಕೊಲೆ ಬರುವ ಲೆಕ್ಕಾಚಾರಕ್ಕೆ ಏನು ಬರ್ತೆ ಓ ವಿಷಗಾಳಿ ಬೀದಿ ಗ್ರಾಮಡು ಗ್ರಾಮದೇವದ ವಂದನ ಗ್ರಾಮದೇವದ ಬಲವಂತ ಮತ್ತು ವಿಷ್ಣು ಇದೇ ಗುರ್ತದ ಸಂಸಾರ ಪಟ್ಟಾರ ಕೊಡಲ ಅಂತ ಮತ್ತೆ ಮಾಣಿಕ್ಯ ಮಾಯನೆ ವಜ್ರಪಣಪಾದಿ ಕಟ್ಟಿ ಆನೆ ತಿರ್ಕೊಡಿ ನಾವು ಕುಸಿದ ಬಲ ಕುದುರೆ ತಿರ್ಕೊಡು ಕಡಿವಾನದ ಬಲ ಮಾಯ ತಿರ್ಕೊಡು ಮಣಿಪುರ ಬಲ ಬರ್ಪಣ ಲೆಕ್ಕಾಚಾರದ ಬಾಲು ಅಪಗಣೀರ ನಾಲುತ್ತರದ ಮಣಿಪುರೇನು ದುಮ್ಮುದಿ ಉಂಡ ಮಾಯ ಯಾನ ವೀರಂದಿನ ಚಿತ್ತ ಬರ್ತು ಅಪಗಣ ವಿಷಯರಿಗೆ ಅಮೃತಯರಿಗೆ ಇಂಕುಲ ಕೇಂದ್ರ ಇಂಗ್ಲೇ ಪಂದ್ರಾಸದ ಉಪ್ಪು ಪುಲ್ಬಿಜಿತ್ತಿರಪ್ಪ ಮಾನವರಿಗಳು ಬಂಜಿರು ಜನನ ಬೆಳಿತು ಮರಣ ಮೂಜಿ ದಿನತ ಬಾಳುವೆ ಆಕಾಶದ ಗುರಿಯಾಪನ ಚಿತ್ತ ಮಾನವರಿಗಳು ವಜ್ರ ಕಾರ್ಯದ ಮಾಯ ಇನ್ಯಾಸದಾಂತಿನ ಶಕ್ತಿ ನಿನ್ನ ಅಪಗಣ ವಿಷಪನ್ಮಳ ಲೆಕ್ಕಾಚಾರ ವಿಷ್ಣುಮಾಯನ ಚಿತ್ತ ಗರುಡನ ಬ್ಯಾಗ ಆಹಾರ ಹೊರದು ಅಮೃತದ ಕಲಸನ ಈ ಜಾಗಮಾನಗಳ ನಮ್ಮಿನ ಕುಟುಂಬದ ಅತ್ತಮಾಯನ ಭಾಸ್ಕರೇ ಉತ್ತಮ ಜಲಕ ಬರ್ಪಣಂಚಿತ ಕೊಡ್ತು ಒರಿಬೋದು ಶ್ರೀವರ್ಪಣಂಚಿತ ಕೊಡ್ತು ಕಾಡುಗತ್ತಲೆ ಉರುಗುಲ್ ಪಾಪನಂಚಿತ ಕೊಡ್ತು ಅವಾಗ ನಾ ತನ್ನ ತನ್ನ ಭಕ್ತಿಲಿ ಪೂರ ಈ ಊರು ಕೊಡ್ತು ಪೋಷಕ ಹೋಗ್ನ ವಿಧಾನಂಚಿತ ಕೊಡ್ತು ಎಟ್ಟೆ ಮೂಟ ಎಟ್ಟೆಗರಿಗೆ ಅಪಗಾಂಡ ಕರಿದು ಪೋಯಿನ ಮುತ್ತುಗಾಂಡಲ ಬೆಲೆ ಕಟ್ಟಲಿ ಕರಿದು ಪೋಯಿನ ಮುತ್ತುగు ಬೆಲೆ ಕಟ್ಟರ ಸಾಧ್ಯ ಅಪಗಣ ಎನ್ನ ಮೂಟಾಗಿ ಬೆರಿಬಾರ್ದೆ ಬದಲಿಗೆ ದಿಷ್ಟಿದೆ ಅಂತಿದ್ದ ಗೊತ್ತು ಮತ್ತೆ ಅವಾಗ ಇಂತಾದ ಗೊತ್ತು ಧರ್ಮ ಸಾನ್ನಿಧ್ಯದ ಮಾಯ ಪ್ರಬಲವಾಗಿ ಬರ್ತದೆ ಅಪಗಂಡ ಈ ರೂಪದ ಸೇವೆ ಅವರ ನಾಂಡ ಮುರಿಯಿರುತ್ತದಲ್ಲ ಆತ್ಮ ಸೇವೆದಾಲತ್ತು ಪತ್ತಿತ್ತನ ಮುತ್ತು ನೀರುತ್ತನ ಕೆಸರು ದೇವರಿತ್ತನ ದೇವಸ್ಥಾನ ದೈವತ್ತಿನ ದೈವ ಸಾನ್ನಿಧ್ಯ ಮಾಯತ್ತನ ಮಾನವಿನ ಮಾನವಿರಿತ್ತನ ಮಾಯ ಮಾನವಿರಿತ್ತಿನ ಮಾನವರಿಗೆ ಭಕ್ತಿರಬೋಡು ಭಕ್ತಿತ್ತಿನ ಮಾಯಂಕ್ಲ ಶಕ್ತಿತ್ತನ ಮಾತ್ರ ಅವಾಗಿಂತಾದ ಹೊರ್ತಿಗೆ ಸಂಸಾರ ಭಕ್ತಿಲೊಂದು ಮಾಯಂಕ್ಲ ಶಕ್ತಿ ಖಂಡಿತವಾದ ಉಂಡು ಈ ಜಾಗ ಮಂಡು ಮತ್ತೆ ಅಪ್ಪಗಾಂಡ ಈ ಕೊಡತ್ತನ ಮಾತ್ರ ವಿಷತ್ತು ಸುಯಿಂತನಲ ವಿಷ ಪನ್ಪ ಮಾಯ ಮತ್ತೆ ಅಪ್ಪಗಾಂಡ ಇಂತಾದ ಹೊರ್ತಿಗೆ ಕೇಳುವ ಯಾನು ಓಲು ಪುಟ್ಟದ ಓಲು ಬರುತ್ತದೆ ಜಗತ್ತಿಗೆ ಹೆಚ್ಚು ಕತ್ತೊಂಡೆ ಭೂಮಂಡಲ ಹೆಚ್ಚ ಸುತ್ತಾಡೊಂಡೆ ವಾ ಕಾರಡು ಬರ್ತದೆ ಈ ಜಾಗವನ್ನು ಗಜ ಊರ್ದು ನಿಜಾತ ಊರ್ದ ಉಂಗುಟ್ಟ ಹರದ ಹೆಡೆ ಬಂದ ಲೆಕ್ಕಾಚಾರ ತುಂಡ ಎಂಚೆಯನ್ನ ಕಟ್ಟುತ್ತರನ್ನು ಓದಿ ವಿಚಾರ ಮಾಡ್ಕೊಡ ಮದರಿಕೆಗೆ ನಾ ಓ ಅಪಗಾಂಡ ನಿನ್ನ ಕಟ್ಟುಟ್ಟು ಪರದು ಬಯನ ಅಂಡ ಈ ಬಾಣದವಲ್ಲಿ ಎಂತ ಮುಖ್ಯ ಅಂದ್ರೆ ಸಮುದ್ರದ ಬಯ್ಯ ರಕ್ತ ಮುಖ್ಯ ಅಂದ್ರೆ ಸೇನದ ಬಾರಿ ಓದು ಮುಟ್ಟಂದು ಅವಾಗ ಕಟ್ಟುಟ್ಟು ಪರದು ಮುಟ್ಟದ ಲೆಕ್ಕಾಚಾರದ ಬಾವಿ ಅವಾಗ ಕಟ್ಟುಟ್ಟು ಮಲ್ಲಕ್ಕೆ ಸಂಸಾರ ಕರ್ಪುನ ವಾಸ ಮಲ್ಲ ಸಾಯದ ಒಂಜಿನ ಗಂಧ ಮಲ್ಲ ಅವನ ಕಟ್ಟುಟ್ಟನ ನಿಧಾನ ಮಲ್ಕ ಆವಡ ತಕ್ಕನ ಬೇಡ ಉಲ್ಲಾದಿಲ್ಲ ಏನು ಮಾಡ್ಪ ಅಂದಿಲ್ಲ ಧರ್ಮಸ್ಥಾನಿಗಳು ಮಾಯ ಪ್ರಬಲ ಅಂತೀನಿ ಅಂತ ಗೊತ್ತು ವ್ಯಕ್ತಿನ ಮಿತ್ತು ಸತ್ಯಬರ ಭಂಡಾರ ಆರುದ್ದದ ಮಾಯ ಏಳುದ್ದದ ಮಾನವನಿತ್ತು ಮಾಯ ಪ್ರಬಲ ಅಂತ ಜೊತೆ ಗೊತ್ತು ಮತ್ತೆ ಅವಾಗಿಂತ ಒತ್ತಗತ್ತ ಪ್ರಬಲ ಪೂಜೆರು ಒತ್ತೆಸಲು ಭೂವತ್ಯರು ಈ ಭಕ್ತ ಪ್ರಾರ್ಥನೆ ಮತ್ತೇನಂತ ಗೊತ್ತು ಗಣ ಸಂಚಾರ ಅಂತ ಇತ್ತಿನ ಮಾಯ ಸತ್ವಾತಲ ಗೊತ್ತೊಂಡೆ ನಿಗ್ಲಕನ ಅಪ್ಪೆ ಬಿದ್ದಿ ಮಾನವನಿತ್ತ ಮುಕ್ಕಾರ ಮೂಜಿಗಳಿಗೆ ಮಾಯ ಪ್ರಬಲ ಅಂತ ಜೊತೆ ಗೊತ್ತು ಹುಂಚಳಿತ್ತಿನ ಮರಣೆ ಕಾಲುಗಳಿಗೆ ಮಟ್ಟಿಗೆ ರಾಜ್ಯದ ಕಾಲಕ್ಕೆ ಲೆತ್ತಾರೆ ಭಕ್ತಿ ಬಂದ್ಬಿಡಂಚಿತ ಹೋರಡು ಗುಟ್ಟುದು ಶಕ್ತಿ ಬಂದ್ಬಿಡಂಚಿತ ಮಾಯಾನು ಗಿಡಾಡ್ತು ಬರ್ತದೆ ರಾಜ್ಯದ ಕಾಲಕ್ಕೆ ಬರ್ತೀನಂಚಿತ ಹೊರ್ತು ಮತ್ತೆ ಅಂಕಲ್ದರೆ ಅಪ್ಪಗಿಂತಾದ ಬರ್ತು ಒಂಜಿ ಬರ್ತದು ಕೈಲಾಸ ಗಿರಿಟೆ ಈಶ್ವರನೇ ಕುಲ್ಲುನ ಪೀಠನೆ ಅಲ್ಲೋಲ ಕಲ್ಲೋಲ ಬರ್ತದೆ ಈಶ್ವರನೇ ಭಕ್ತನಂಚಿತ ಆಯುಧಕೊನಚಿತ ಮಾಯ ಸುಶೀಲ ಬಂದ್ಬಿಡ ಲೆಕ್ಕಾಚಾರದ ಬಾಲು ಸೃಷ್ಟಿ ಲಯ ಪಾಲನೆ ಬಂದ್ಬಿಡ ಮೂಜಿ ಬರಲೆ ಕಣೆ ಬತ್ತಿನ ಸತ್ಯ ಮಾತ್ರ ಕಲೆಯನ್ನ 24 ಪುರಪ್ಪು 47 ಆಯುಧನ ಬಿಡ ಸತ್ಯ ಮಾತ್ರದ ಕಲೆ ಅಪಗಾಡ ಉರುವಾಡು ಗಗ್ಗರ್ದಿತ್ತಿರು ಬತ್ತೊಂಡೆ ಇರುವಾಡು ಹದಿನೈದು ಬತ್ತೊಂಡೆ ಮೂಜಿನ ಬಂದ್ಬಿಡ ಲೆಕ್ಕಾಚಾರತನ ಆಯುಧಕೊನಚಿತ ಮಾಯ ಅಪಗಣ ಇಂತಾದ ಗೊತ್ತು ಗುರುವಾರ ಗಗ್ಗರ್ದಿತ್ತಿರು ಬತ್ತೊಂಡೆ ರಣಾಗ್ರುಡು ಬತ್ತೊಂಡೆ ರಣಾಗ್ರುಡು ಪಾಂಡಂತಿದ್ದ ಗಡಿ ಯಾವುದು ದಾರಲೆಜ್ಜಿ ನನ್ನ ತೆರವರ್ಲು ಸಂಸಾರಗಾದು ಗೊತ್ತಿರಾಯನಲ್ಲಿ ಏ ನನಗೆ ನನಗೆ ಇರುತ್ತು ಊಟ ರಾಜರದು ಅಭಯಂದು ಬಂದ ಲೆಕ್ಕಾಚಾರಕ್ಕೆ ಏನು ಬತ್ತೆ ಸ್ವಾಮಿ ಗುರುಗರಾಜ ಓ ವಿಚಾರಕ್ಕೆ ಋಣಾಸುರರು ಪಾಡೊಂದು ಬತ್ತಿನಂಚಿನ ಚಡಿ ಚಡಿ ಬಂಪಿನಂಚಿನ ಲೆಕ್ಕಾಚಾರ ಈ ಮಣ್ಣು ಏರು ದುಶ್ಮನೆಯನ್ನು ಮುನಿಯನ್ನು ಆತ್ಮ ಬಾಳಿಗೆ ಪಟ್ಟಾಟ ಕೊಟ್ಟು ಇಡೀ ಬಂಪಿನಂಚಿನ ಸಂಸಾರರ ಬಾಳಿಗೆ ಪಟ್ಟಾಟ ಕೊಟ್ಟು ಸಂಸಾರ ಕಾಮರಕ್ಷಣ ಅಂತ ಮುಕ್ಕಲ್ದರೆ ಅಪಗಾಣ ನೆವನಗ ಮಾತ್ರ ಕೇಳುನ್ ಬತ್ತೆ ಗಡಿ ಎಡೆ ಬಂಗ ಲೆಕ್ಕಾಚಾರದ ಬಾಲು ಅಪಗಾಣ ಗಡಿನಿ ಇಡಿ ಮನ್ಪರ ಇಡೀನ ಗಡಿನ ಮನ್ಪರ ಸರ್ವಲಾಯನ ಮಾಯ ಮಾತ್ರ ಗೋಚರುಂಡು ಅಪಗಾಣ ನೆವನಗ ಮಾತ್ರ ಕೇಳುನ್ ಬತ್ತೆ ಗಡಿತ ಬಾಲು ಇತ್ತಿನಾನ ಈ ಸಂಸಾರ ಏರಾದು ದುಶ್ಮನೆ ಆದ ಮುನಿಯನ ನಿನ್ನ ಸಂಸಾರ ನೀನು ಹಾಲು ಮಲ್ಕೊಡು ಈ ಜಾಗಮನ್ನ ನೀರು ಹಾಲು ಮಲ್ಕೊಡು ಎಣ್ಣೆ ಅಂದಿರ್ತಿನಾನ ಗಡಿತ ಬಾಲನ್ನು ಆಯ್ದು ಮಾಡುವೆ ಹಿಡಿತ ಬಾಲು ಏನ ಕುಮ್ಮಗ ಬಾಳ್ದು ಕೊಟ್ಟು ದೈವರಾಜುಗಳಿಗೆ ಲೆತ್ತಿನಲ್ಪ ಹೋಗೊಂದಿಲ್ಲ ಎಣ್ಣಿನಂತೆ ಕಾರ್ಯಭಾಗನ ಜಯಶಾಲಿ ಮಲ್ಕೊಂದಿಲ್ಲ ಅಂತ ಅನ್ಪ ಅಂತ ಅಡಿಕಂದ ಭಕ್ತನ ಬಟ್ಟಾದ ಅವಳ ಕಡೆ ಓಟದ ಸತ್ಯ ದೈವರಾದ ಗುರಿಗ ಮುಂದು ಮಲ್ಪುಡು ಕಾಯದ ಗುರಿಗೆ ಗಂಧ ಮಕ್ಕಳು ಧರ್ಮದ ನುಡಿಗಳನ್ನು ದೇವರುಗಳ ಲೆಕ್ಕಾಚಾರದ ಅಪಗಾಂಡ ಈ ಕಾಶಿಯಾತ್ರೆ ಮಲ್ಕೊಡನಾಡಲ ಐಕುಲು ಈ ಪೂರರೆಗಳ ಕಿಂಚಿದ ಪರ ಫಲಲ ಅಪಗಾಂಡ ಹಿರಿಯಾಕುಲ ಮಲ್ಪಿನ ಕಿಂಚಿದ ಪರ ಫಲ ಎತ್ತಿನ ಈ ಮೂರ್ತಗಳಿಗೆ ಖಂಡಿತ ಮತ್ತೆ ಅಪಗಾಣ ದೇವಸ್ಥಾನಗಳ ಈ ಮುಗುಲೇರಡನ ಐಕುಲ ಮೂರ್ತ ಬೋಡಿಗೆ ಮತ್ತೆ ಅಪಗಾಣ ಮೂರ್ತಲ ಮೂರ್ತಲ ಇಂತಾದ ಗೊತ್ತು ಗ್ರಾಮ ದೇವರಡಲ ಈ ಗ್ರಾಮ ದೇವರ ಕೇಳು ಇಂತಾದ ಗೊತ್ತು ಎಷ್ಟಾಗುತ್ತೆ ಅಂತ ಗೊತ್ತು ಮತ್ತೆ ಅಪಗಾಣ ಈ ಗೊತ್ತುಗಳಿಗೆ ಏರು ಗೇಮೆ ಎಂಡ ಕೊಡ್ಕೊಂಡು ಆಯಾನ ಮಾಯ ಗೋಚರಂದು ಅಂಜನ ಮುಹೂರ್ತದ ಗಳಿಗೆ ಓಡುವಾಡಂಚಿನ ಸ್ಥಾನ ಮುನ್ನಲಿಗೆ ನೂರ ನಿರ್ಮಾಣ ಮಂತೊಂಬತ್ತದ ಅವೇ ಪ್ರಕಾರ ಧರ್ಮ ಜಾವಡಿ ನೂರ ನಿರ್ಮಾಣ ಮಂತೊಂಬತ್ತದ ಮುಡಿಕೊಂಡು ತಿರುಪತಿ ತಿಮ್ಮಪ್ಪ ದೇವರಿಗೆ ಸುನ್ನಿಕ ಮಂತೊಂದು ಬತ್ತಿಲಕನಂದ್ರೆ ಅವೇ ಪ್ರಕಾರ ಬ್ರಹ್ಮತ್ತನಿ ಪರಿಮಂಬ ಚರಚಿನಂಚಿನ ಮಣ್ಣನ್ನು ಸ್ಥಿರ ಮನ್ಕೊಡು ನಾಡ ನವಕ ಪ್ರಧಾನ ಆದಿಲ್ಲಿ ನೂರ ಅರ್ಪಿತ ಮಂತೊಂದು ಬತ್ತಿಲಕನಂದ್ರೆ ಅಂದೆಲ್ಲ ಓ ಮಾಯ ಈ ಓಲಿತ್ತ ಬಂದಿನಂಚಿನ ಗೋಚರ ಒಂದು ಮುಹೂರ್ತದ ಗಳಿಗೆ ತಿಕ್ಕಂಡು ಹೋಗ್ತಿತ್ತು ಆಗ ತೀರ್ಮಾನ ಪ್ರಕಾರ ರಾಶಿ ಮುಖೇಂದ್ರವಾದ ದಿಕ್ಕಿನಂಚಿನ ಗಳಿಗೆ ನಿಕ್ಕುಬೋಡು ಬೋಡನಂಚಿನ ಸ್ಥಾನಮಾನವನ್ನು ಕೊರೊಂದು ನಿಕ್ಕುಬೋಡನಂಚಿನ ಬಡಕಲ್ಲಿನ ಮೂರ ನಿರ್ಮಾಣ ಮಂತೊಂದು ಕಲ್ಲುಜಿ ಬಂದಿಯನ್ನು ಉಂಡೆ ಬಂದು ರಾಮಮಾಚಾರನ ರಾಮಮಾಚಾರನ ರಾಜ್ಯದ ಕಲಕ್ಕೆ ಲೆಪ್ಪೋಡು ಆಯ್ತು ದಕ್ಕರ ಗೋಪಾಡು ಒಂಜಿಗಿಂದೆ ಬಿರುಗಿಂದೆ ಬೇರುಗೋಡು ಸತ್ತನ್ನುಡಿ ಕೇನೂರು ಸಾಧನನ್ನ ಪತ್ತೋಡು ಬಂದಿನಂಚಿನ ಬತ್ತಿ ರಥ ಪೂರಕವಾದ ಗುತ್ತದ ಸಂಸಾರ ಅಪ್ಪ ಜೋಕುಲು ಮೆಕ್ಕೆ ಪಲ ತಮ್ಮಲಾರ್ವದ ಏಕರಾಜ್ಯದ ಕುಟುಂಬ ದತ್ತು ಬಲತ್ತು ಉಂಟುದು ಚರ್ಮದ ಜವಳಿನ ಮಾಯ ನಿನ್ನನ್ನು ಕೊಂಡಾಡಲು ಮತ್ತೆ ನಂಚಿನ ಮೂರ್ತರಿಗೆ ಅಜಾದಿಗುಣ ನನ್ನೊಂದು ಮಗು ಅದರ ಬೆಂಪಿನಂಚಿನ ಉದ್ಯೋಗವನ್ನು ಗೋಪಿನಂಚಿನ ಸಾಧ್ಯತೆ ಸತಿಪತಿ ಜೀವನ ಇಲ್ಲು ನಡೆತು ವಾತಾರತಲ ದೋಷಪಾದ ಬರಮಿಳಕ ಪತ್ತು ನಂಚಿನ ಮುತ್ತದ ಕೊರನು ಬಂಗಾರದ ಸರಿಗಮನವಾದ ಉಂಟಾದ ಲಕ್ಷ್ಮೀ ಅದು ಒಳ್ಳೆಲ್ಲ ಒಂದು ಪ್ರಾರ್ಥನೆ. ಅಪಗಾಂಡ ಓಲ ಇತ್ತಿರ ದೈವ ಓಲ ಬರ್ತದೆ ಎತ್ತೆರೇ ಬ್ರಹ್ಮನಂಜಿನ ಲೆಕ್ಕ ತೀರ್ಮಾನ. ಖಂಡಿತ. ಅಪಗಾಣ ಕಾಲೋಡು ಇನ್ನು ತಾತು ಸಂಸಾರ ಬರ ಅಲ್ಲೋಲ ಕಲ್ಲೋಲ ಅಪಗಣ ಮಾಯನ ಒಂಜಿ ಬರ್ತು ಉಲ್ಲೆ ಬರಂದ ಇಲ್ಲಿ ಜಾಗಡ ಅಧಿಕಾರ ಉಲ್ಲೆ ಬರಂದ ಲೆಕ್ಕಾಚಾರ ಅಂತಾತು ಸಂಸಾರಗಳ ಗೋಚರ ಇದ್ದಾಡು ಅಪಗಣ ಗೋಚರ ಪುಟ್ಟಾದ ಕೊಟ್ಟ ಇಂಜಿ ಕೊಡ್ತದೆ ಸಂಸಾರನೆ ಅಲ್ಲೋಲ ಕಲ್ಲೋಲ ಮಟ್ಟ ಆತ್ನಾಡಲಿ ಎತ್ತಿದ್ದು ಏರ್ನ ಕೈ ಎಡ್ಡೆ ಏರ್ನ ಬಾಯೆಡ್ಡೆ ಅಪಗಣ ಒಂಜಿ ಕೊಡ್ತದೆ ಬಂಗಾರ ಮುಟ್ಟನ ಮಧ್ಯೆ ಬನ್ನ ಲೆಕ್ಕಾಚಾರ ತೀರ್ಮಾನ ಎತ್ತಿನ ಅತ್ತೆ ಸರಿ ಸಂಗತ್ತೆ ಅಪಗಣ ಗೋಚಾರ ಪುಟ್ಟಾದು ಕೊಡ್ತ ಅಪಗಣ ತಾತು ಬರ್ತುಗಳು ಗೋಚಾರ ಪುಟ್ಟಾನಂಚಿತ್ತ ಗೊತ್ತು ಅಪಗಣ ನಿನ್ನ ಕೇಂದ್ರಂಚಿತ್ತ ವಿಚಾರದ ಬಾಲ ದಾಲೆಜ್ಜಿ ಅಪಗಣ ಬೀಟಿ ಗೊತ್ತಿನಂಚಿತ್ತ ಉಂಗಿಂದ ಬೇರು ತಾತು ಗೊತ್ತು ಅಪಗಣ ಕೇಂದ್ರಂಚಿತ್ತ ವಿಚಾರ ಸಮಾಧಾನ ಸಮಾಧಾನ. ಅತ್ತೆ ಅಪಗಣ ಭಕ್ತಿಗೆ ಖಂಡಿತ. ಅಪಗಣ ಮುಖಾಂತರ ಅಪಗಣ ಬಡಾಪನ ಮಂಡಿದು ಮೂಕುಡ ಬಾಯಿಯಿಂದ ಅಜೀರ್ಣ ಖಂಡಿತ. ಮತ್ತೆ ಅಪಗಣ ಕೇನ ವಿಚಾರ ಸಮದಕ್ಕೆ ಅಪಗಣ ಉರುವಾಡು ಒಂದು ಕಲ್ಲುಟಿ ಬಂದಿದೆ ನೀರಿಗೆ ಸಂಸ್ಕೃತಿ ಗೊತ್ತಿರು ನಾನು ಉಳ್ಳೆ ಬರ್ತಾ ಭಾಷೆ ಸಂಸಾರ ಕರೆಯಿತ್ತು ನಾನು ಕಟ್ಟೆಗಿದ್ದೀರ ಮಾಯ ಉಂಟಲ ಲೆಕ್ಕಾಚಾರ ನನಗಲಂಚಿನ ಗೋಪುನ ಸಾದಿ ಮಲ್ಪನ ಉದ್ಯೋಗ ಒಂಜ ಪಂಜರ ವರ್ಷದ ಐವತ್ತ ಕೋಟಿ ಆದ ಬರ್ತ ಮೇಲ್ಕಾಲದ ಸೇವೆ ನೆಟ್ಟು ವಿಜೃಂಭಣದ ಸೇವೆ ಈ ಜಾಗ ಮನೆಗೆ ತೊಂದರೆ ಸಂಸಾರ ನೆಡ್ಡೆ ಮಾಡ್ತಿದ್ದೀವಿ ಮೂರು ಇಂಚಿನ ಕಾರ್ಯಭಾಗ ಬೋರ ಆಯರುಂಡು ಮೊಟ್ಟ ನೇರಿ ಪ್ರಚನ ಆಣ ನೇರಿ ಮುಟ್ಟಲ್ಲ ಹೊರಲೋಡು ಸೇರಿದ ಆ ಕೆಲಸ ಕಾರ್ಯನು ಮನ್ಸನ್ನು ಬರಡು ಬಂದು ಗುಳಿಗರಾಜನ ಅಪ್ಪನ ಬಂದು ಫುಲ್ಲು ಆಗ್ತದೆ. ಒಂದೇ ಟೈಪ್ ತಾಟಿ ಬರ್ತುಂಡ ಕೇನು ಖಂಡಿತ ಅವು ಮತ್ತೆ ಅವರ ಪತ್ತಗಾಯಿರ ಹೊತ್ತುನ ಮಾತ್ರ ಮಾತೇರು ಅವಾಗ ಪತ್ತಗಾಯಿ ತಾಟಿ ಬರ್ತುಂಡ ಮಾತ್ರ ಕೇನ ಅವಾಗ ಪೂರ್ಣದ ಪೂರ್ಣದ ಹೊರನಾಡು ದಿನದ ಅಂಚಾರದ ಲೆಕ್ಕಾಚಾರ ಬರುತ್ತೆ ಅನಾದ ಅಂಚಾರದಲ್ಲಿ ಸಂಸಾರದ ಗೋಚರ ಮತ್ತೆ ಅನಾದ ಲೆಕ್ಕಾಚಾರ ಇರ್ತದೆ. ನನ್ನ ತೀರ್ಮಾನ ಪ್ರಕಾರ ಪ್ರಕಾರ ತಿಂಗಳ ಸಂಕ್ರಮನು ಆದಿ ತವರು ಆದಿ ತವರು 12 ತಿಂಗಳ ಸಂಕ್ರಮಣ ಕರ್ಕೊಂಡು ಬಂದ ನಿರ್ಧಾರ ಕೊಡ್ತೇವೆ. ಅಜ್ಜ ನಿನ್ನಳ ಸಂಕ್ರಮಣ ಒಪ್ಪದ ಪೈಸೆ ಕರ್ಕೊಂಡು ಬಂದು ನಿರ್ಧಾರ ಕೊಡಬೇಕು. ಆದ ತರುವಾತ ಪೂರ್ವದ ಬಲವಾಕೆಯನ್ನು ಸಂಸಾರ ಕೊಡ್ತೇವೆ. ನಮ್ಮ ಅಕಲಂಕ ಮನ್ಪನಂತಿಲ್ಲ ಯೋಗ್ಯವಾಗಿ ಕೂಡ ಅಪಾರ ಕೋಡೆ ಮುಟ್ಟ ಮಲ್ಪಾದ ಗೊತ್ತಾ ನನಗಲ ಮಲ್ಪಾದ ಗೊತ್ತ ಇದು ಎಂದಿನಂತೆ ಕಾರ್ಯವಾದ ಓಟಾಟ ಇತ್ತನಾಡ ನೀ ದಂಡರಾದ ದಂಡರಾಡಿ ಗೋಪುರಗಳಿತ್ತನಾಡ ನೀ ಹಲವಾದ ಬಂದು ಊರ ಮೇಲೆ ಮುಂದುವರೆದ ಗಂಧವರ್ಪ ವಿಕ್ರಿಯಕ ನಾಗರಾಜ ಬೋನಲ ನೀ ಗಣತೆಗಾರನು ಎತ್ತಿಗೆ ಮಲ್ಪಾದು ಪಾಪಾಪರ ಕಾರ್ಯವಾದ ದೇವರ ಏನು ಮಾಯ ಮಲ್ಪಾದಲ್ಲಿಗೆ ಸೂತ್ರದ ಇರುವಂತ ಸೂತ್ರ ಹಾಕಿರೋ ಯಾಮಾಕಿರೋ ಇದೆಯನ್ನ ಸೂತ್ರ ಕೊಡುವ ಸೂತ್ರ ಬಿಟ್ಟಾದು ಆ ಎರಡೋ ಗೊತ್ತಿಲ್ಲ ಅಂದ್ರೆ ಏನು ಮಲ್ಪಾದಲ್ಲಿಗೆ ಮಲ್ಪಾದು ಬರ್ತದೆ. ಅದೇನು ಅದನ್ನ ಸರಂಗ ಬರಲಿ ಚಾವಡಿಗೆ ಬಂದು ವಿಚಾರ ಈ ಜಾಗ ಮನೆ ಕೊಂಚ ಆಯ್ದು ಒಂದು ಈ ಜಾಗ ಮನೆ ನಾವು ಇದು ಜಾಸ್ತಿ ಕಾಲ ಇಕ್ಕಲು ಒರಿಯ ಕೊರಡು ಮನ್ಪುಜಿ ಊರ ಕುಟುಂಬ ಸೇರ್ದು ಕುಟುಂಬ ಸೇರ್ದು ಪಣದ ಮಾತ್ನೆ ಪಣದ ಆ ಲೆಕ್ಕಾಚಾರ ಯಾರು ಹೋದಾಗ ಅದು ಬರ್ತದೆ ಈ ಜಾಗ ಮನೆ ನೀನು ಸುರುತ್ತ ಸೇರತ್ತಿ ನೀ ತಪ್ಪುನಂತಿದ್ದ ಬಾಣ ಆಕಾಶದ ಬಾರ ಬಿಡೆ ಭೂಮಿಗೆ ದಾರ ಬಿಡೆ ದುರ್ಗದೆ ಸಿಗಬಾರದು ಮುಖಾಂತರ ಅವು ಖಂಡಿತ ಬಾಡವೆ. ಅದೇ. ಯಾಕಂದ್ರೆ ಇನ್ನು ಮುಟ್ಟ ಈ ಮಣ್ಣು ಬೆಂದಿದ್ದ ಇನ್ನು ಪ್ರಥಮ ನೋಡು ಬೆನನ್ನ ನಿಕ್ಕಿದ್ರೆ ಕೊರೊಂಬಲ್ಲಿ. ಅದೇ. ನನಗೆ ಈ ಬೆಳೆದು ಸಂಸಾರವನ್ನು ಬರುವುದು ಸುವರ್ಣ ಸಂಸಾರ ದಾಪುತ್ರವನ್ನು ಕೊರೊಂಬಲಾಗ್ತದೆ ಉಲ್ಲೇ ಬಂದ ನಂತರ ಧೈರ್ಯದ ವಾಕ್ಯ ಕೊಡ್ತುಂಟು. ಅದೇ ಅಪ್ಪಣ ಕಂದಡೆ ಏರ್ಬೋತೆ ಪುಣ್ಯ ಏರ್ಬೋತೆ ಅನ್ನೋ ಮಾಯ ಪರಿಶೋಧನ ಅಂತ ನೀಡುವ ಫಲಜತ್ತವೆ ಅಂತ ಏನ? ಬೇರೆ ಪೂರ ಮುಟ್ಟಲೆ ಉಂಟು ದಿನಗಳಿಗೆ ಪರಿವಾರ ಎಲ್ಲ ಮಾಡಿ ಮುಟ್ಟಿದೆ. ಅವಳು ಕಲ್ದರೆ ಅಪಗಣ ಸೋದರ ಹೋಯ್ತನ ಕಾಮಧೇನು ಕಲ್ಪವೃಕ್ಷ ಐರವತ ಪಾರಿಜಾತ ಚಿಂತಾಮಣಿ ಐದು ಬಗೆದ ಸೊತ್ತುಂಡು ಖಂಡಿತ. ಯಾನೆಂಚ ಬರ್ದು ಸಂಪಾಯನ ಅವೇ ತಕ್ಕನೆ ಸಂಸಾರ ಲಂಚನಿ ಎತ್ತರದ ಕೊಡುತ್ತಾನೆ ಮಾಯನು ಜಪ್ಪೆಡು ಕೊಡುತ್ತು ನೀರಚ್ಚಾಲ ಕೆಚ್ಚಗವಾದ ಬೇರರುಗಳು ಗುಪ್ಪಪಾದು ಕೋಡಗುಟ್ಟ ಇಂಚ ಅನ್ನದಾನದ ಫಲಡು ಪುಣ್ಯಾದಾನದ ಬರಡು ಕೋಡಗುಟ್ಟ ದೇವರಿಗೆ ಮಾಯ ಮಲ್ಪೊಂದಿಲ್ಲ ಅಂತೆನ ನನಗಲಂಚೇನಿ ಉಂಜಿಗಿಂದ ನೀರುಗಳ ಉಂಪುರ ಒನಸುಗಳ ರಕ್ತರ ಬಲಂದಲ ಕರೆ ದೈವರಾಜಗಳಿಗೆ ಉಳ್ಳೆ ಬಂತ ಬಾಚಿನ ಬಂತ ಸಂತೋಷಣಿಗಳು ಅಂತ ಉಂಜಿಗೊಂಡ ಬಾಯ ಬಂಡಾರಿಗೆ ಸುತ್ತಾರೆ ಹೋಗ್ತಾರೆ. ಅವಳು ಕಲ್ದರೆ ಅಪಗಾಂಡ ಜೋಗಮಾನವರು ಬೊಂಡಾಂಡಲ ಇಂಚು ಮೂಜಿ ಕನ್ನ ಫಲ ಅದೇ ನಂತರ ಬೊಂಡ ದಂಡವನ್ನ ಮುಂದುವರೆದ ದಂಡವರ ಈ ಫಲ ಅಂದಿತರ ಸಂಸಾರ ಫಲಕ್ಕೆ ಬರ ಒದಗಾದು ಕೊಡ್ತಾರೆ ಸಂತೋಷ ಬರೆದುಕೊಂಡು ಮಾಯದ ಬಾತು ಸರಿಗಲ್ಲ. ಹಾ ವಿಶಾಲ ದೇಶ ಬಾರಿಗೆ ಮತ್ತು ಸಂತೋಷದ ಕನ್ನ ಅರ್ಪಿದ್ದಾರೆ. ಎಲ್ಲ ಸಂಸಾರ ಸರಿಸುದಾಗಿ ಮೇಲ್ಕಾಲದ ಸೇವೆ ನನಗ ಅಪಗನ ಊರು ಗರ್ಕಂಡಲ ಅಪ್ಪೆಗೆ ವಾಲೆ ನತ್ತಿ ಪಾಲ್ಗಳಿಗೆ ಮತ್ತೆ ಅಣ್ಣ ಸೇವೆ ಅನಗ ಅಂಗಿಗಳಲ್ಲಿ ಕೂಡ ಅಂದತ್ತಿ ಅವ್ರ ಮುಕ್ಕಲ್ವೆ ನಮ್ಮಿನ ಕುಟುಂಬದ ಸಂತೋಷಡು ಕುಳಿತು ಬಂತಲ್ಲ ಕೊಡ್ವೆ ಅಪಗಣ ಆಪಿ ವೇಲೆ ಬೋಡು ಆ ಒಂದು ಬೇರೆ ಬೇರೆ ಬರ್ತರು ಅಡಕ ಬಡತದ ಗೊತ್ತು ಗೊತ್ತಡು ಅಪಗಣ ಇನ್ನು ಇಕ್ಕಳು ಬರ್ತಾಂಚಿತ ಒಂಜಿ ಬೇರು ಸಂತೋಷ ಉಂಡು. ಸಂತೋಷ ಉಲ್ಲಂಘನೆ ಕಪಡ ಸೂತ್ರಗಿರಿ ದಕ್ಷಿಣ ಕಾಪುಣ ಅಂತ. ಅಪಗಣ ದೇವರದ ದೇವರಿಗೆ ಕುಟುಂಬ ಸುತ್ತದ ಬಲಿಯಾದ ಎಂಟು ಬಲಿಜಾದ ಉತ್ತಾರ ಮೂಜಿ ಸುತ್ತ ಬಲಿ ಏಳ್ಗಿಂಡೆಡು ಒಂದು ಸಂಚಿನ ನಾಲ್ಕೈದು ದಡದ ಒಂದು ವರ್ಷ ಗಟ್ಟಪ್ಪ ಪುರಗಟ್ಟ. ಇವನ ಮಾತೆಲ್ಲ ಕಿಸೆ. ರಕ್ಷಣಾ ಕಾಮನ ಹೊರಗರಿಗೆ.